ಬಚ್ಚಿದೆ ಬಜ್ಜಿ ಹಾ ಕೊರಮ್ಮ ಕಿಚ್ಚು ಕೊರೆ ಮಾಮಗೆ kami ulai budaya kuda formal thing kan kata bejaran. Hello guys, welcome back to a new vlog. So guys, finally namma Deepak Chetri pidadiri. Only. Deepak na bag gola ready atunde. Inji reddu mooji. Anchi backpack. Guys, sandu pidadi enkulu. Guys, waiting namma Ubar ನನ್ನ ಬರೋನೊಂದಿಗೆ 1 ಕಿಲೋಮೀಟರ್ ರೋಡು ಇತ್ತೆ ಗಂಟೆ ಏತಂಡೆ 12:34 ಅಂಡಿ 12:30 ಬರ್ರೆ ಅಂತೀನಿ ಅಂತ 12:34 ಇಂಗುಲಂತೆ 10 ನಿಮಿಷ ತುಂಬತ್ತ ಈತ್ ಪೊರ್ತುಗೆ ಬಾರಿ ಪ್ರಶಾಂತವಾದುಂಟು ಬ್ಯಾಂಗ್ಳೂರು ಈತ್ ಪ್ರಶಾಂತ ನಿನ್ನೆದೀನಿ ಜಯಶಂಕರ್ನ ದೀಪಕ್ ಶೆಟ್ಟರ್ನ ಔಟ್ಫಿಟ್ ಎಂಚೋಡೊಂದು ಕಮೆಂಟ್ ಮಲ್ಪಲೆ guys, ಗಾಡಿ ಗೊತ್ತ ನಮ್ಮ guys, finally ingulu patta Bangalore airport gu ishmita naglu actually kudonji gadi beidere inga nalli luggage mast itte nana ikoskara adu adu papara ire papara ha sorry papara ha ai nasi enja film altondullarite megen bitre del punya irla bulpir mol del tondullar हमारे यहाँ ऐसा ही होता है Brother? Bachide, bajji. Ah, korre ma kichu kore mama. Papara. Hey guys, malle fatake podiya malla disitana. Meke nodi fatake podiya nilli. Hey guys, bari malla rail pogunundu. And finally time battunama alvida bantina
The next day. Hello guys, welcome back to a new vlog. Guys, अबे दीपक ने बुढ़ने पूरा तैयार निकल वीडियो बारी इमोशनल आदि दीपक पोये मेरे काम ने रोज़ बस अलग वाइज जिगे याम बुल जी नेरल बुल पर लव बुढ़तु जी निश्मिता बुल तुझे एयरपोर्ट उडो एक दुम इल्लर पर बुलता तुंडे एयरपोर्ट दाला बुल तुझे लो बक्का भी उलाई पोदा एक गुड़ा फोन मलते हैं इनका दबे जरन आना निकल पोया रहा निकेंडे అది లగేజ్ అంచి కొరత పడినాగా నాకు పోయారా కేండి నాకు ಜುಲ್ಲ ಮಂಡೆ ಏಕೆ ಬರ್ಪೇನ ತುಪ್ಪ ಮಂಡೆ ಕೂಡ ಗ್ಲಾಸ್ ಸ್ವಲ್ಪ ಅದಾಗ ಬರ್ತದೆ ಯಾನ ಕೈ ತಿರ್ತಾ ಎಂಕಲ್ ಬೊಕ್ಕ ಉಂತು ಇತ್ತ ಅದ ಕೂಡ ಇಟ್ಟ ಮತ್ತೆ ಅವೇ ಅದಾಗ ಹೆಂಗಂತಾರೆ ಆಕ್ಚುಲಿ ಬೇಜಾರಾಯ್ನಿ ಬಕ್ಕ ಅದಲ್ಲ ಒಂದು ಆಯ್ತು ಜೀವನ ಐದು ದುಂಬುಲ ಬುಡ್ದಲ್ಲ ಬೇಜಾರಾಯ್ತು ಜಿ ಸೊ ಒಂದೇ ಕೊಡೆ 4 ಗಂಟೆಗೆ ಅವ್ಳು ಮುಟ್ಟದೆ ಕೊಡೆ ಬೈಯಾಗೆ ದೀಕ್ಷಿತ್ పోತೀನಿ ನಾನು ಪಿಕಪ್ ಮಲ್ಪರೆ ದೀಕ್ಷಿತ್ పోతు ಲೆಸನ್ పోతే ಪಕ್ಕ ಫ್ಲೈಟ್ ಜರ್ನಿ ಬರ ಎಡ್ಡೆತ್ತನಿಗೆ ನೀಲ ಬರ ಕನ್ಸರ್ನ್ ಉಪ್ಪು ಎಂಚ ಇತ್ತನೆ ಏನಂದು ಅವು ಫ್ಲೈಟ್ ಜರ್ನಿ ಬರ ಎಡ್ಡೆತ್ತನೆ ಬಗಾವೆ ಗೈಸ್ ಯಾನ್ ಕೋಡೆ ರಾತ್ರಿ ಬಿದಾರ್ದು ಇನಿ ಕಾಣೆ ಮುಟ್ಟಿನಿ ಇನಿ ಅಂಜಿ ಏನೋ ಪಿಕ್ ಮಲ್ಪರೆ ಏರಿದೆ ಗೊತ್ತ ನಿಗಲೆ ಏರೇರ್ಲ ಬುಜರಿ ಯಾನೆ ಬರುಟ ನನ್ನ ಮರ್ತಿ ಇನಿ ಅಪೂರ ಫಸ್ಟ್ ಟೈಮ್ ನಾನು ಪಿಕ್ ಮಲ್ಪರೆ ಮಂಚಾಲ ಬೈದಿನಿ ಮತ್ತೆ ಅಲ್ಲಿ ಬಿಡ್ಪೋಲು ಗಾಡಿ ಬಿಡ್ಪೋಲು ಅಂಡ್ ಏನ್ ಪಿಕ್ ಮಾ ಪ್ರೇಪ ದೀಪಕ್ ಉಡಿತ ನಾಯ ಬರ್ಪೆ ರಿಕ್ಷಾ ಬರ್ತೀನಿ ಏನ ಬುಡಿದೀನಿ ಪಿಕ್ ಮಾಡ್ಬಿದ್ದೀನಿ ಸೊ ಒಂದೇ ಗಾಯ್ಸ್ ಇನಿತಾ ಮಿನಿ ಲಾಗ್ ಒಂದು ಉದಾಲ ಮಸ್ತ್ ಮಲ್ಲ ಲಾಗ್ ಉದಾಲ ದೀಪಕ್ ಮಸ್ತ್ ಮಿಸ್ ಮಲ್ಪೇನೆ ಭಯಂಕರ ಬಾಂಡಿಂಗ್ ಏನಿಗೆಲ್ಲ ಬಾರಿ ಕಮೆಂಟ್ ಎಂಕ ಪೋನಗೆ ನೀರ್ ಪಂಡಿರದು ಎಂಕೇಂಡೆ ತೀರಡ ದೀಪಕ್ ಪೋಯನಂದ ಈಗ ಅಂದು ಏರ್ಪಡುದಿಲ್ಲ ಪೋದಣ್ಣ ನಮ್ಮ ಪೋಪಿನ ನೋಡಿ ಅದಾಗ ಮಂಡೆಚ್ಚಾಯಿನಿ ಒಬ್ಬರು ದಿನದ ರಡ್ಡರ ಎಂಟೆ ರಾತ್ರಿ ಅವ ಎಂಕುಲು ಏರ್ಪೋರ್ಟ್ ಬಂದಾಗ ರಡ್ಡು ಕಾಲಿ ತೆಂಕಾಯಿ ಅವ ಏರ್ಪೋರ್ಟ್ పోತೀನಿ ರಡ್ಡು ಕಾಲಿ ಕುಲೆ పోತೀನಿ ಎಂಕುಲು ಅಲ್ತಿರೋದು ಬಂದಾಗ ರೂಮುಗೂ 4 ಗಂಟೆ ಆತನು ಅವ ನಿದ್ರೆ ಎತ್ತಿಜಿ ಕೋಟೆ ಇಡೀ ದಿನ ಬಗ್ಗೆ ಜೀದಿನಿ ಅರ್ಧಂಬರ್ಧ ನಿದ್ರೆ ಅಂಚಾದಿತ್ತು ಆದುಲ ಪೂತೇತ ಆದುಲ ಬೇದೆ ಆದುಲ ಪಾಪ ನಿದ್ರೆ ಗಜರಿದ್ದ ಅದು ಉಂದುದೆ ಅವೇ ಗೈಸ್ ಪಕ್ಕ ಯಾನ ಅಮ್ಮನ ಒಂಜಿ ಕ್ಲಿಪ್ ಮಣಿದ ಲಾಗ್ ನಾನು ಪಾಡಿತ್ತೆ ಪನ ಅವು ಯಾನ ಗುಜರಾತ್ ಬತ್ತದ ಅವು ಕ್ಲಿಪ್ ಅಂಚಿನ ಒರಿದಿತ್ತನು ಅವೇ ನಾನು ಊಲ ಲಾಗ್ ಪಾಡ್ದಿತ್ತು ಜಂಗ್ ಬಂಡೆ ಒಂದು ಮಿಸ್ ಆಡತ ಮಾರೆ ಅಂದ ಅದಕ್ಕೆ ಮನೆ ಲಾಗ್ ಪಾಡ್ದು ಅವೇ ಅಂಚಿನ ಇನ್ಸ್ಟಾಗ್ರಾಮ್ ಪಾಡಿತ್ತೆ ಬಾರಿ ಎಡ್ಡೆ ರೆಸ್ಪಾನ್ಸ್ ಬೈದಿನಿ ಒಟ್ರಾಶಿ ವೈರಲ್ ಆಂಡವು ಆಲ್ರೆಡಿ 2 ಲಕ್ಷ ಮಿತ್ತು ವ್ಯೂಸ್ ಅವು ಪನ್ನ ಎಂಕಲ ಉಪ್ಪು ಎಂಚ ಇತ್ತೆ ಯಾ ನಮ್ಮಡ ಪಾತಿರ್ನಾಗ ಇತ್ತೆ ಎಂಕುಲು ಏಪಲ ಇಂಚ ಕುದುಂ ಪಾತಿರ್ನಾಗ ಪೊಕ್ಕಡೆ ನೊಚವನು ಆರು ಬೊಕ ಸೀರಿಯಸ್ ಆಪಿನಿ ಬೊಕ ಬಿಪಿ ರೈಸ್ ಆಗದೆ ಕುಲ್ಲಾರಿ ಎಂಕಲ್ನ ಕನ್ವರ್ಸೇಷನ್ ಆಲ್ಮೋಸ್ಟ್ ಅಂಚನೆ ಇಪ್ಪುಡು ಎನ್ನಲ್ಲ ಅಮ್ಮನಲ್ಲ ಐಟಿಗೆ ಅಮ್ಮಲ ಬಂತಿನ ಕಾಮಿಡಿ ಕೆಲವು ನಾಳೆ ಬರ್ತವೆ ಅಂಚ ಪರ ಕಾಮಿಡಿ ಬೆಚ್ಚರು ಕಾಮಿಡಿ ಯಾರನ್ನ ಸೊ ಒಂದೇ ಗೈಸ್ ಇನಿಗಿದೆ ಗೈಸ್ ನಾನು ತಿಕ್ಕಗ ನಮ್ಮ ನೆಕ್ಸ್ಟ್ ವ್ಲಾಗ್ಸ್ ಎಲ್ಲ ನೆಕ್ಸ್ಟ್ ವ್ಲಾಗ್ ಎಂಕ ಕಾಲ್ ಬರ್ತನವಳು ಅಂಟಿಲ್ ದೆನ್ ಟಾಟಾ ಬೈ ಬೈ ಟೇಕ್ ಕೇರ್ ಗುಡ್ ನೈಟ್ ಓಕೆ ಗೈಸ್ ಬೈ ಬೈ ಗುಡ್ ಮಾರ್ನಿಂಗ್